ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೆ ಎಂಚೆಲ್ಲರು ಸೌಖ್ಯಲ್ಲರು ಅಂದಿಲ್ವೆ ಇನ್ನಿತ್ತ ಲಾಗ್ ಎಂಚಿನ ಪನ್ನಂಡ ಎಲ್ಲಿಯ ಜೋಕುನ್ನ ರೆಡ್ ಡ್ಯಾನ್ಸ್ದ ವೀಡಿಯೋ ಪಡೊಂದಿಲ್ಲ ಬೊಕ್ಕ ಒಂಜಿ ಎಲ್ಲಿಯ ಸ್ಕಿಟ್ ಜೋಕುಲ್ನ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಳ್ಳಿ ಓಕೆ. ನಮಸ್ತೆ ಎನ್ನ ಪುದಾರ್ ರಿದ್ದಿಶ್ರೀ ಎನ್ನ ಪುದಾರ್ ನಿರೀಕ್ಷಾ ಬಿ ಎನ್ನ ಏಜ್ 6 years old ಎನ್ನ ಏಜ್ 9 years old ಎಂಕುಲು ಒಟ್ಟಿಗೆ ಒಂಜಿ ಡ್ಯಾನ್ಸ್ ಮನ್ ಎಲ್ಲಿಯ ಡ್ಯಾನ್ಸ್ ಮನ್ಪ ಅವು ಡುಮಕ್ ಡುಮಕ್ ಚಪ್ಪಿಡಿಚೆ ದುಬಾಯ್ ಮಾತೆರ್ಲ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಬ್ಸ್ಕ್ರೈಬರ್ ಆಲೆ పోయినమా ఎవరన్నా పోయి డాన్స్ మన్పుగా బలే ये कदम पे यक्षाय धीमहि गणदेवताय गणाध्यक्षाय धीमहि ठुमक ठुमक जब हिट जाए तू पहाड़ी बटोमा छम छमे पायल घुंघरू बजन त्यारे खुटमा ठुमक ठुमक जब हिट जाए तू पहाड़ी बटोमा छम छमा पायल घुंघरू बजन त्यारे खुटमा लाल त्यार कंगना हाथों में चूड़ी छनहरा लाल त्यार कंगना हाथों में चूड़ी छनहरा चुनरी तेरी हाय हाय चुनरी तेरी चमकनी गुलाबी शरारा अरे चुनरी तेरी चमकनी गुलाबी शरारा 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 गुलाबी ಲಾಸ್ಟಿಗೆ इज्जी भले एमुनक्क तदी बग्गदु ओतर ಎಂಕ್ ತೀರುಜಿ
ಎಂಕು ಮೂಳು ಒಣಸ್ಕೊಡ್ಲೆ ಎಂಕ್ ತಾಳದು ಮೂಡ್ಯಾಗ ಸೈತೆ ನಂದು ಇದೆ ಒಂದು 0 ರೂಪಾಯಿ ಉಂಡು ಪತ್ತೊಂದು ಫೋನ್ ಆವಾವಪ್ಪ ಬಲೆ ಚೂರು ಮುಳು ಕುಳ್ಳುಲೆ ದೊಂಬತ್ತೆ ಬಲೆ ಕೈಟ್ ಪತ್ತು ಯಬ್ಬಾ ಎಂಕ್ ಪಿಲ್ಲೇರೇನ ಪುಜಿ ಕುಳ್ಳುಲೆ ಯಬ್ಬಾ ಯಬ್ಬಾ ಯವ್ವ ಇಂದ ಎಂಚಿನ ಕುರ್ಚಿ ಮಾರ್ರೆ ಇಂದ ಇದು ಸರಿ ಕುರ್ಚಿ ಕುಳ್ಳುಲೆ ಹೊರಗಿನ ಕುರ್ಚಿ ಬಲೆ ಇದನ್ನ ಸೋಪಾಡು ಕುಳ್ಳುಲೆ ಬಲೆ ಉಳ್ಳಾಡಿ ಯಾ ಮೂಲೆ ಕುಳ್ಳುವೆ ಬಲೆ ಇರ್ ಚಾರು ಕುಳ್ಳು ಜಬನ್ ಪಾರು ಪಪ್ಪ ಇಟ್ಟುಕೊಳ್ಳಾಡು ಕುಳ್ಳುಲೆ ಯಾನ ತಿಂಗಳ ಕನಕ ಕಟ್ಲೆ ಇರ್ತದೆ ಕನಕ್ತೆ ಮೊಗದಾಳ ಇಜ್ಜಿ ಈ ಅಜ್ಜಿಗೆ ಕಟ್ಲೆ ಕನ್ನಡತ್ತದೆ ಇದೇ ತಿನ್ನಕ என்ன கூலி ஐயோ ఇది మంతిన సోకాండ పల్లె ఎన్న పుదార రెడ్డిశ్రీ ఇనోలి కోరియా పురెల్ల ఎన్న మంతిన పూర సపోర్ట్ మన్పులే లైక్ మన్పులే షేర్ మన్పులే సపరేట్ మన్పులే ಚಾನ್ಸ್ ಕೊರ್ಲೆ ಚಾನ್ಸ್ ಕೊರ್ಲೆ ಬಾಯ್ ಬಲ್ಲೆ ಬಾಯ್ ತಪ್ಪಿತ್ತಿಲ್ಲ ಮಾಫ್ ಮನ್ಪ್ಲಿ ತಪ್ಪಿತ್ತನ ಮಾಫ್ ಮಲ್ಪುಲೆ ಮಾಫ್ ಮನ್ಪುಲೆ ಬಾಯ್ ಟಾಟಾ ಏ ಮಂಗಳ ಕಟ್ಲೆ ಕಾಯಿ ನುಂಗಲ್ಲ ಬಾಯ್ ಟಾಟಾ